ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಇನಿ ಬೊಲ್ಪೊಲ್ಪಗೆ ಇಂಕ್ ತಾರೆ ಬೇನೆ ಇಂಕ್ಲ ಪೆತ್ತ ಕಾರ್ ಬೇನೆ ಶುರು ಆತುಂಡು. ಯಾನ್ ವಿಕ್ಸ್ ಪೂಜೆ ಅಂಚೆನೆ ಮೂಲು ಗುಳ್ಳಿಗೆ ಅಪ್ಪ ಎಣ್ಣೆ ಪೂಜೆ ಒಂದುಲ್ಲೇರು. ಒಂಜಿ ದಿನ ಇತ್ತನ್ ಕಾರ್ ಬೇನೆ ಬೊಕ ಕಮ್ಮಿ ಆತುಂಡು. ಇನಿ ಚಾಗ್ ತಿಂಡಿ ಯಾನ್ ಮೂಲು ದೋಸೆ ಮಂತೊಂದುಲ್ಲೆ. ಏಪಲ ಒಂಜೇಲೆಕ ಮನ್ಪುನು ದಯ ಪಂದ್ ಇನಿ ಅರಿ ಬೆಲ್ಲ ಏಲಕ್ಕಿ ಪೂರ ಒಟ್ಟಿಗೆ ಪಾರ್ದು ಕಡೆದು ಬೊಕ ತಾರ ಇಲ್ಲ ಮಿಕ್ಸ್ ಮಂತದು ದೋಸೆ ಮೈತೊಂದುಲ್ಲೆ. ಇಂಚಲ ಎಡ್ಡೆ ಆಪುಂಡು. ಇನಿತ ಬೇಲೆ ಪೂರ ಆದಾನಾಗ ಮಧ್ಯಾಹ್ನ ಇಂಕ್ಲ ಇಲ್ಲ ಕೈತಾಳ್ದು ಕಂಡ ದತ್ತೊಂತೆರು ಟ್ಯಾಕ್ಟರ್ ಬತ್ತಿತ್ತನು ಅಂಚ ತೂಕ ಪಂದ್ ಪೋಂದುಲ್ಲೆ. ದುಂಬು ಎಂಕ್ಲನೆಲ್ಲ ಕಂಡ ಇತ್ತಂಡು ಇತ್ತೆ ದೈದಿ ಇತ್ತೇರು ಅಪಗ ಮಾತ ಟಿಲ್ಲರ್ಡ್ ದತ್ತೊಂದಿತ್ತೇರು. ಇತ್ತೆ ಕೇಯ್ ಕೊಯ್ಯರೆಲ್ಲ ಮಿಷಿನ್ ದುಂಬು ಎಂಕ್ಲೆ ಎಲ್ಲಿ ಎಪ್ಪುನಾಗ ಕೇನ್ ಮಾತ ಕೊಯ್ದು ದೀವೊಂದಿತ್ತ ಸೂಡಿ ಕಟ್ಟೆರೆ ಬರೋಂದಿಜ್ಜಾಂಡು ಎಂಕ್ಲ ಕೈತಾಳಿತ್ತನಕ್ಲ ಸೂಡಿ ಕಟ್ಟದ ದೀವೊಂದಿತ್ತೇರು. ಇತ್ತೆ ಎಂಕ್ಲ ಇಲ್ಲ ಕೈತಾಳ್ದು ಕಂಡ ಇತ್ತಿನೆಟ್ಟು ಅಕಲ್ ಸಾಗೋಲಿ ಮನ್ಪುನೆಟ್ಟು ಎಂಕ್ ತುಯ್ಯರೆ ತಿಕ್ಕೊಂಡು ನಾನ ನೆಕ್ಸ್ಟ್ ಉಂದುಲ ತುಯ್ಯರೆ ತಿಕ್ಕೊಂಡು ಎಜ್ಜ ಗೊತ್ತಿಜ್ಜಿ. ಎಂಕ್ಲ ಸಾಗೋಲಿ ಕೈದಾದ 5 ವರ್ಷ ಆಂಡು ಎಂಕಲ್ ದೈದಿತ್ತ ದಯ ಪಂಡ ಕೊಂಚ ಪರ್ಸನಲ್ ರೀಸನ್ ಇಪ್ಪುಂಡು ಅವು ಬುಡ್ಲೆ. ಈ ತೋಡು ಡೆಂಜಿ ಮಿನಿ ತಿಕ್ಕುಣ ಬಂದು ತೂವೊಂದಿತ್ತೆ. ಈ ಕೆಸರು ನೀರು ಡೆಂಜಿ ತಿಕ್ಕುಜಿ ಕಂಡದ ನೀರು ಪೂರ ತೋಡ್ಡೆ ಬುಡ್ದಿತ್ತೇರು ಬೊಕ ನೀರು ಮಾತ ತೂದು ನೀರು ಚೂರು ಗೊಬ್ಬುದು ಒಂಜಿ ತಿಕ್ಕದು ಪಿರೊಂಜಿ ತಿಕ್ಕಗೆ ಪೋಯೆ. ಮೂಲ್ತು ನಾ ಬರಿಕೆ ತೊಂತೇರು ಯಾಲ್ನ ಕೆಸರು ಕಂಡ ಜತದು ಅರ್ಡ ಚೂರು ಪಾತೇರ್ದು ಐಬ ಕೊಂಚ ವೀಡಿಯೋ ಮಂತ್ ಸೀದಾ ಎಂಕ್ಲ ತೋಟದಂಚಿ ಬತ್ತೆ. ಮೂಲ ಕನಿಟ್ಟು ನೀರು ಪೋಂದಿತ್ತನು ಡೆಂಜಿ ಒಲ್ಲ ತಿಕ್ಕಿಜಿ ಬೊಕ ಎಂಕ್ಲ ತೋಟಡ್ ಪೆರಂಗಾಯ್ದ ಮರ ಉಂಡು ಐಟು ಪೆರಂಗಾಯಿ ಒಂಜಿ ತಿಕ್ಕಂಡು ಐನ್ ತಿಂದೆ ಅವು ಪುಳಿ ಇತ್ತಂಡು ಬೊಕ ಸೀದಾ ಇಲ್ಲಾಗ ಬತ್ತೆ. ಡೈಲಿ ಎಂಕ್ಲ ಗೌರಿ ನೊರ್ತಿನೆ ಮ್ಯಾರೆ ಕಟ್ಟುನಿ ಅಲೆ ಬರ್ಸ ಬಣ್ಣ ಮಸ್ತ್ ಇಷ್ಟ. ಬರ್ಸ ಬತ್ತಂಡ ಅಲ್ಲಿ ಇಲ್ಲಾಗ ಬರ್ರನೆ ಕೇಂಜಲ್ ಅವಲೆ ಮೇ ಒಂದು ತೋನುವಲ್ ಬೊಕ ಯಾನ್ ಆಲ್ಡೆ ಏತು ಮೋಕೆಡ್ ಬೋಡಂಡ ಪಾತೆರಡು ದಾದನೆ ಕೊರಡು ಇಷ್ಟನೇ ಅಪ್ಪುಜಿ ದೇಪಂಡ ಅಲ್ಲಿಗೆ ಯಾನ್ ಇಷ್ಟನೇ ಇಜ್ಜಿ ಅಪ್ಪ ಅಮ್ಮಡ ಬೋಡಂಡ ಏತ್ಲ ಶೀಲ ಮನ್ಪೋಲ್ ಎಂಕ್ ಇಷ್ಟ ಎತ್ತಂಡಲ್ಲ ಅಲ್ಲಿಗೆ ಇಷ್ಟ ಅಪ್ಪುಜಿ ಐ ಕ್ಯಾಂದಾಲ ಮನ್ಪೆರೆ ಅಪ್ಪುಜಿ. ಇನ್ನು ನೆಕ್ಸ್ಟ್ ಡೇ ಮೂಲ ಯಾನ್ ಬಿನ್ನೇರ್ ಬರ್ಪುನ ಕ್ಲಿತ್ತೇರು ಅಂಚ ಅಡಿಗೆ ಪೂರ ರೆಡಿ ಮಂತೊಂದುಲ್ಲೆ. ಬಿನ್ನೆರೆ ಏರ್ ಪಂಡ ಎನ್ನ ಚಿಕ್ಕಮ್ಮ ಬೊಕ ಅಕ್ಕನಕ್ಲು ಪೂರ ಬರ್ಪುನಕ್ಲು ಇತ್ತೇರು ಅಂಚ ಆಕ್ಲು ಬರ್ರೆ ದುಂಬ ಅಡಿಗೆ ಮತ್ತೆ ರೆಡಿ ಆವಡತ್ತ ಕೋರಿ ಸಾರು ಕೋರಿ ಸುಕ್ಕ ಪೂರ ರೆಡಿ ಮಂತೆ. ಮುಲು ಆಕ್ಲು ಬನ್ನ ಮಧ್ಯಾಹ್ನ ಆತಂಡು ಅಂಚ ಪಾತೆರೊಂದು ಪೂರ ಉರ್ಲೇರು ಮಸ್ತ್ ದಿನಾಯ್ ಬೊಕ ಆಕ್ಲು ಬತ್ತೀನಿ ಅಂಚ ಖುಷಿ ಆಂಡ್ ಬೊಕ ಎನ್ನಮ್ಮ ಪಿದೈ ಪೂರ ಪೋಪು ಜೇರತ್ತ ಔಟ್ ಸೈಡ್ ಇರ್ದು ಏರೇ ಬತ್ತಂಡಲ್ಲ ಅರೆ ಮಸ್ತ್ ಖುಷಿ ಆಪುಂಡು ದೇಪಂಡ ಮಸ್ತ್ ಪಾತೆರ್ರೆ ತಿಕ್ಕೊಂಡತ ಐಕ್. ಇನಿ ಪಂಜಿ ಕಜ್ಬು ಚಿಕಮ್ಮ ಮಂತೊಂದುಲ್ಲೇರು ಐಕ್ ಮಸಾಲ ಪೂರ ರೆಡಿ ಆವೊಂದುಂಡು ಒಂಜಿ ಕಡೆಟ್ ಪಂಜಿದ ಮಸಾಲ ಕಟ್ ಮಂತೊಂದುಲ್ಲೇರು. ಮೂಲು ಕಜಿ ಪೂರ ರೆಡಿ ಆಂಡ್ ಇನಿತ ಸ್ಪೆಷಲ್ ದಾದ ಪಂಡ ಪೋರ್ ಕರಿ ಪುಂಡಿ ಕೋರಿ ಸಾರು ರೊಟ್ಟಿ ಕೋರಿ ಸುಕ್ಕ ಪೂರ ಇತ್ತಂಡು ಅಂಚ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ವನಸ್ ಮಂತ. ಇನಿತ ದಿನಾನು ಬಿನ್ನೇರ್ನೊಟ್ಟಿಗೆ ಎಂಜಾಯ್ ಮಂತ. ನಿಕ್ಲಿಗ್ಲೆ ಈ ಮಿನಿ ವ್ಲಾಗ್ ಇಷ್ಟ ಆದಿತ್ತಂಡ ಫಾಲೋ ಮನ್ಪೆರೆ ಮರಪೊರ್ಚಿ ಅಂಚನೆ ನಾನೊಂಜಿ ವಿಡಿಯೋ ತೊಟ್ಟಿಗೆ ದಿಕ್ಕು ಆತ್ನೇಟ ಟೇಕ್ ಕೇರ್ ಬಾಯ್.